ತಿಕ್ಕುಜ ಪಾತ್ರೆ ತುಲೆ ಕರಿಯ ಬಲ ತೊಟ್ಟೆ ಪಂಡ ಅವೆನ್ ಶೋ ಕಡೆ ಬಜ್ಜಿ ತಿಕ್ಕು ಬಜ್ಜಿ. ಅಂಗಡಿ ಚಲೋ ಬೊಯ್ಯಿ ದೊಂಬುಡಂತ ಎಂಚ ಪೋಪುನತ ಆಪುನೆಜ್ಜಿ colour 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 bus bus. ತುಲೆ guys, college ಇತ್ತ ಪೋಂದಿಲ್ಲ ಮಧ್ಯಾಹ್ನ. ಯಪ್ಪೋ, ದೊಂಬುಡಂತ ಪಾಯರ್ನೇ ಆಪುಜಿ. ಅಂಚೆಂತ ಪಿರ ಸ್ಟೋರ್ಗ್ ಪೂರ ಪಾಯರುಂಡು. ಇತ್ತೆ ಪೋವೊಡು ನಾನು, ಬೇಗ ಪೋಯಿಲ್ಲ. ಪೂದು ಬಚ್ಚಿದ ಬೋಡಿಂಕಿ ದೊಂಬುಗು. ನನ್ನ ಪಿರ ಸ್ಟೋರುಗು ಇನಿ ಪೋಡು ರೇಷನ್ ಅಂಗಡಿಗೆ. ಮುರಡೆಂತು ಪೋದು ಪೊಕ್ಕಡೆ ಬತ್ತ. ಇನಿ ಪಿರ ಪೋಡು ಇತ್ತೆ ತುಲಿ ಇಲ್ಲ ಬತ್ತದ. ಚೂರು ಅಷ್ಟು ಮಂತ್ ಪೋಡು ಎಲ್ಲ ಬತ್ತ. ಅಡಿಗೆ ಡೈರೆಕ್ಟ್ ಪೋಯಿ ಅಕ್ಕಮ್ಮನ ಡೈರೆಕ್ಟ್ ಬರೋದು. ಪಿರಿಯರ್ ಅಲ್ಪ ಕಾಪು ನಿಂಗೆ ಬಚ್ಚಿದ ಪೋಂಡು. ಐಕೋಸ್ಕರ ಚಿತ್ರ ಚೂರು ಮಾತ್ರ ಎಷ್ಟು ಮಂತ್ ಬರ್ಪ ಬೋ ತರೆಲ್ಲ ಬೇನಪ್ಪು. ಶೀತಾಡು ಜೋರು ಆತನು ಶೀತ ಅಂಚಾದ ಚೂರು ರೆಸ್ಟ್ ಮನ್ಪುಗ ಬರ್ತೀವಿ ಬೇಗ. Hello guys, welcome back to my YouTube channel. ತುಲೆ ಪಂತೆ ಸ್ಟೋರ್ಗೆ ಪಾರುಂಡು ದಾಂಡ ಅವು ಕ್ಯಾನ್ಸಲ್ ಆಡ್ ದಾದನ ಇಜ್ಜಿಗೆ ಎಡ್ಡೆ ಏರು ಪಿರ ಮಧ್ಯಾಹ್ನ ಮುಲ್ತೋದು ಬತ್ತದು ಪಿರ ಪೋಪುಂ ಪರ ಮಳತಾರೆ ಬೆಚ್ಚ ಕಾಲ್ ಮಂತ್ ಕೇನ್ ನೆಟ್ಟಾಂಡ್. ಈ ಜನ ಮುರಲ್ಲ ಕಡೆ ಪೋದು ಪಿರ ಬರೋಡಿತ್ತೇನೆ. ಅಂಚದು ಇಜ್ಜಿಗೆ ಅಂಚದು ಭಾರಿ ಖುಷಿ ಆಂಡ್. ಬಲೆ ಬಲೆ ತುಲೆ ಮಾಮ್ ಪಾರ್ಸೆಲ್ ಕೊಡ್ತು ಬಿಡ್ತೇನೆ. ಅದು ಆದಂಡ ಪಂಡ ತಾಳಿ ಜವ್ವೆ ಸೇಮ್ ತಿಂದು ತಿಂದು ಬೋಡಿತೇನೆ. ಅಂದತ್ತು ಒಂದು ಶಬರಿಮಲೆ ಪ್ರಸಾದ ಬೇಕು. ಪರಿಮಳ ಯಾವು ಬುಕ್ಕಂದು ಕಂದು ಸೋನ್ ಪಪ್ಪಡಿ ಅಂತಲೇ ಈತೆ ಬಗ್ಗೆ ಒಪ್ಪಡಿದಲೆ. ತುಲೆಗೆ ಏತ್ ಅಲ್ವಾ? ಏ ತುಲೆ ರೆಡ್ ಕಲರ್ ಅಲ್ವಾ? ಕೆಂಪುಲ ಏ ಮೂಜು ನಾಳುಂಡ ಕೆಂಪು ನಿಂಚ ಬರ ಈ ಮೆರ್ಸಲ್ಲ ತುಲೆ. ಒಂದು ಎಕ್ಸ್ಟ್ರಾ ನಿಜ ಅಲ್ವಾ? ಎಕ್ಸ್ಟ್ರಾ ಇರ್ತದೆ. ಇದು ಏರ್ ತಿನ್ಪೇರು ಹಾಕಲಿ ನಮ್ಮೆಲ್ಲ ಏರ್ ತಿನ್ಪೇರು ಏರ್ ತಿನ್ಪುಜೇರು. ಯಾ ಪಾಲವರ ಮೇಕಲ್ ತಿನ್ವೇರಿ ಆನಂತ ಇನಿ ಮುಟ್ಟಲ ಉಂಟದು ಅದು ಪಾಲವಾಣ ಈ ತೇರಗದ್ದೆ ಎಂತ ಕಲರ್ ಎಡ್ಡೆ ಅದೇ ಬ್ರೆಡ್ ಲೆಕ್ಕ ಅಂದೊಂಜಿ ಇಷ್ಟ ದೂರ ಎಂತ ಪಾಲ್ ಕಟ್ಟೋಡು. ಐದು ಬೊಕ್ಕ ಉಳಿತು, ಐದು ಬೊಕ್ಕ ಒಂಜಿ ಪ್ಯಾಕೆಟ್ ಇಂದು. ಬೊಕ್ಕ ಒಂಜಿ ಸಮೋಸ ಲೆಕ್ಕ ಆತೆ. ಬೊಕ್ಕ ಶಬರಿಮಲೆ ಪ್ರಸಾದ ಪಂಡ ಮುನ್ನಿಂದಾದ್ರೆ ಸಂಕ್ರಾಂತಿಗೆ ಆಕಡೆ ಮಾಮೂಲು ಬಾರಿತಿ ಅಂಚದ ಇತ್ತೆ ಪ್ರಸಾದ ಅಲ್ಪ ಇನಿ ಕೊರಿಯರಿ ಇಂಚೆ ಬತ್ತೇರು ಪಂಡ ಅಂಚ ಜನಲ್ ಪಳ್ಳಿಯರು ಖಾರ ತುಲೆ. ಇದು ಬೇತೆ ಲಕೊಂಡು ಕಾಯಿಲೆ ಅಲ್ವಾ? ಬಾಬಿನೊಟ್ಟಿಗೆ ಪೊಸತ್ತೊಂಜಿ ಚೆಂಗಾಯಿ ಬಿತ್ತು ಆಯ್ತು ಫ್ರೆಂಡ್. ಒಂದು ಮೂಲೆ ಇತ್ತೆ ತುಲೆ ಕರಿ ಏತು ಸೋಕುಲ್ಲೆ ತಿಕ್ಕುಜ ಪಾತ್ರೆ ತುಲೆ ಕರಿಯ ಬಲ ಐತೆ. ಮೂಲೆ ಏತು ಬಣ್ಣುಂಡು ತುಲೆ. ಇಷ್ಟ ಆಡೋ ತಿಕ್ಕುನೇಜ್ ಮಾತ್ರ ತುಲೆ. ಕೊಂಡಮ್ಮ ಬಲಮ್ಮ ಅದು ಏನೋ ತಿಳ್ಕೊಂಡು ಬಲ ಎರಡಿಲ್ಲ ದಾಖಲೆ ಎಲ್ಲ ಗೊತ್ತು. ಮೂಲೆ ಉಂಡಿಗೆ ಹೌದಾ? ಬೇಡ ಪೊಣ್ಣು ಚೆನ್ನಾಗಿ ಒಯ್ದೀನಿ ಮುಲ್ಪ ಬಾಬಿಂಡ ಐಕಂದೆ ತೂಪುಂದಿಲ್ಲ. ಅಲ್ಪ ತುಲಿ ನಾನೊಂದು ತೀರ ನೀನು ಅಂತ ತುಲೆ ಸೇಲೆ ಕಟ್ಟುಂಡು. ಅಲ್ಪ ಸೇಲೆ ಕಟ್ಟುಂಡು ತುಲಿ. ಯಾನುಲ್ಲ ದೈಕ್ ಬರ್ರೆ ಚಲ್ಕೆ ತುಲೆ ತುಪ್ಪು ತುಲಿ ತುಲೆ ಮನ್ಮನೆ ತುಲೆ. ಎಂಕ್ ವರ ನೆನಪಿಪ್ಪುಜಿ. ಪೇರ್ ತೊಟ್ಟೆ ಕಂತದ ನೆಕ್ ಪಾಡ್ರೆ ಚಂಡ ದಿಕ್ಕಲ ಬೇಡ ಅಮ್ಮ ನೆರ್ಪೇರು ತುಲೆ. ಈತ ಆತಂಡು ಈತ ನಕ್ತ ನಾನು ನಾನೊಂಜಿ ಆತನ ದುಂಬು ಫುಲ್ ಆತಿತ್ತೀರಿ ತೊಟ್ಟಿಡ್. ಐದು ಪಕ್ಕ ಅಂದೆ ಅದ ಮಂತ ಬಣ್ಣ ಕುಜಿರೆಗ್ ಮಾರ್ನೆ ತುಲೆ. ಪೇರ್ ತೊಟ್ಟೆ ಆಪಲ್ ತಕ್ಕೆರ ಬಲ್ಲಿ ಆಪಲ್ ಡೈಲಿ ಅಂತೂ ನಮ್ಮ ಕಣಪನೆ ಇಲ್ಲಿ ಪೇರ್ ನಮ್ಮ ಕಣಪನೆ ಐತೆ. ಅಪ್ಪ ಪೇರ್ದ ತೊಟ್ಟೆ ದಾದ ಪಂಡ ಅವೆನ್ ಶೋ ಕಡೆ ದೆತ್ತುಪ್ಪದು ಪೇರ್ ದೆತ್ತು ಪೂರ ಶೋ ಕಡೆ ತೆಕ್ಕದು ಒಂಜಿ ತೊಟ್ಟೆಗೆ ಪಾಡ್ದಿ ಹೊಡಿತು. ಮೊದಲು ಎಂಚಿ ತೊಟ್ಟೆಗೆ ಪಾಡ್ದಿಯ ತೊಟ್ಟೆ ಪಾಡ್ದು ಅಂಚು ತುಲೆ ಪೇರ್ ತೊಟ್ಟೆ ನಮ್ಮ ದೀತಿರಿ. ಅವು ದೀದು ಬುಕ್ಕ ಗುಜಿರಿಗೆ ಮಾರಣಿಂದ ಅಂಚೆ ನಿಕ್ಕಲದಲೆ ಮಸ್ತ್ ಪ್ಯಾಪಲ್ ಅಂತ ಪೇರ್ ಅಂತ ಪೋಡು ಚಾವರ್ ಮನಕ್ಲೆ ಪೂರ ಪೇರ್ ಅಂತ ಬೋಟೆ ಅಂಚು ತೊಟ್ಟೆನ ಕಂತದು ಬುಕ್ಕ ಕಂತದು ಬುಕ್ಕ ಅವೇನು ಸೋ ಕೂಡ ತೆಕ್ಕದೊಂದು ತೊಟ್ಟೆ ಬರ್ದಿಲ್ಲ. ಬುಕ್ಕ ನಮ್ಮ ಕಾಸು ಮುಪ್ಪೊಲಿ ಏತ ಅಂತಿಜಿ ಎತ್ತಿಕೊಂಡು ಗೊತ್ತಿಜಿ ಎಂಕಲ ಅಂದ್ರೆ ಒಂಜಿ ಚೂರ ಕಾತ ಪಾಪ ಬೇಲೆ ತಿಕ್ಕೊಂಡು ಅದು ಪೊಕ್ಕ ದಕ್ಕದ ಅದು ಪ್ರಯೋಜನ ಸೂಪಾಡ್ದವು ಪೋಪು ದಕ್ಕದ ದಕ್ಕಡ ಪೋಪುಂಡು. ಅವೇ ಒಂಜಿ ಅವು ಕೊರ್ನ ಪೇರ್ ತೊಟ್ಟೆದ. ಪಿರ ಕಾಸು ತಿಕ್ಕಲೆಕ ಅಂಚಾದ್ ಇದು ನಮ್ಮ ದೀಪೇರಿ ತಮ್ಮ ಇತ್ತೆ ದೀಪೇರಿ ಕೊರ್ರ ಮಾತ್ರ ಪಾಪುಜಿ ಐಕೋಸ್ಕರ ಕಂತು ಪಾಡಿಯೆ ಅಂಚ ಸೂಕು ದೆಕ್ಕದು ಪಾಡ್ದು ಬುಡಿಯೆ ಫಸ್ಟ್ ಕಜಿಪುದ ತೂಕ ನಮಕ್ ಮೀನು ಸ್ವಲ್ಪ ಮೀನು ಕಜಿಪುಂಡು ಎಟ್ಟಿ ತುಲೆ ಎಮ್ಮಿ ಗೊತ್ತೇಜಿ ದಾದ ಕಜಿಪು ಅಲ್ಪ ಮೀನ್ ರಸ ಉಪ್ಪು ಎಟ್ಟಿ ಮಂದಿರ ಓ ಎಟ್ಟೆಂತನ ಫೇವ್ರೆಟ್ ಅಂಚನ ಒಂಜಿ ಟೇಸ್ಟ್ ಮಲ್ಪುಗ ನಾನು ಒಣಸು ಮಂತಿಚ್ಚಿ ಅಂಚ ಅದೇನು ಗೊತ್ತಿಜ್ಜಿ ಇದನ್ನ ಗೊತ್ತಾಯ್ತು ತೂಕ. ಹ್ಞೂ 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 ಎಡ್ಡೆ ಆಗ್ತದೆ ಆಂಡ ಉಪ್ಪು ಸಿಂಗ್ ಮಕ್ಕಳು ದಾಯಿಂಚಿ ತುಪ್ಪ ಆಡೇರೆ ಹೆಂಗೆ ಗೊತ್ತಿಜ್ಜಿ. ಹ್ಞೂ ನಂದು ದೆಕ್ಕದೆ ತಿನ್ನೋಡಾತೆ ಚೆನ್ನ ಒಂದು ಆ ತುಪ್ಪು ಯಬ್ಬೋ ಉಪ್ಪು ಉಪ್ಪು ಬಣ್ಣ ಚಪ್ಪ ಎಲ್ಲ ಉಪ್ಪತ್ತು ಇಂದಾತಿ ಉಪ್ಪು ತಿಂಡ್ರೆ ಬಜ್ಜಿ ದೊಡ್ಡ ಬಜ್ಜಿ ನಮ್ಮ ತಿನ್ಪಿಚಾರೆ ದೊಡ್ಡ ಇಂದು ದೊಡ್ಡ ಬೆಲ್ಪಲ ಬೂರ್ದುಂಡು ಪೂರ ಪೆಜ್ಜೋಡು ಬೆಲ್ಪ ರೇಟ್ ನಿಗಲು ದೊಡ್ಡ ಮರಟ್ ಇತ್ತರ ಅವು ಫುಲ್ ಬೂರ್ದೆ ನೆತ್ತ ನೆಡ್ದು ಬೂರ್ನಿ ಈ ಮರ ಲೆತ್ತ ಕಂಗರ್ದು ತುಲೆ ನೆಟ್ಟ ಇಲ್ಲ ಕೆಜ್ಜ ಎಟ್ಟೊಂಜಿ ದೀಕ ತುಲೆ ಆಯ್ತು ಈ ಸಲ ಸೋಕುಡ ಬೂರ್ದುಂಡು ದೊಡ್ಡ ಒಂದು ದೊಡ್ಡ ಜೇಮ ಎಡ್ಡೆ ಬಜ್ಜಿ ದೊಡ್ಡ ಗಡ್ಡೆ ನಂಗಡಿ ಹಿಡ್ದು ಕಣಪು ಹಿಡ್ದು ಅಲ್ಪ ಉಂಟು ಪೆಜ್ಜಿ ಗಬಲೆ ಬುದ್ಧಿ ಈತ್ ಬಜ್ಜೆ ನನ್ನ ಪತ್ತೆ ಬರ ನಡ್ನಕ್ಲಿಗೆ ಈತ್ ಬಜ್ಜೆ ಆಗುತ್ತೆ ಇಡೀ ತೋಟ ಎತ್ನಕ್ಲಿಗೆ ಎಡ್ಡೆ ಲಾಭ ಬಜ್ಜೆ ಹಿಡ್ದು ಅನ್ನಿಸ್ತಿದ್ದಿ ತುಲೆ ನಂಗೆ ಬಜ್ಜೆ ತೊಟ್ಟನೆ ಪುರುಕೊಳ್ಳೋದು ಎಡ್ಡೆ ದಮ್ಮ ದೀತ ದೊಡ್ಡಾಗಿದ್ದೆ ತಿನ್ಪೇರು ತಿನ್ಪೇರು ಸಾಧಾರಣ ಗೊತ್ತಿಜ್ಜಿ ದೊಡ್ಡ ತಿನ್ನುವೇರು ಇತ್ತೆ ಉಪ್ಪು ತಿನ್ಪೇರು ದೊಡ್ಡ ಪೋಪೇರು ಪಡೊಂದಿಲ್ಲೇರು ತೂ ಓಡ್ದು ದೊಡ್ಡ ನಂಜಿ ಬಾಯಿ ದೊಡ್ಡ ಪೋಯಿ ಬುಕ್ಕೇರು ತಿನ್ಪೇರು ಬಜ್ಜೆ ಅಂಚೆ ಹೊರಲಿ ಅದು ಇತ್ತರೆಗೆ ಹಣ್ಣು ತಿಂಡ್ರೆ ಇಕ್ಕೋಸ್ಕರ ಬಂದಿಲ್ಲೇರು ಮೂಳು ಒಂದು ರಡ್ಡು ತಿರ್ಗೊಂದಿಲ್ಲ ಒಂದು ರಡ್ಡು ಆಣ ಚಾಪರ್ದು ಕುಳ್ಳು ಒಂದು ಆಂಡು ನನ್ನ ಫ್ರೆಶ್ ಅಪ್ ಪೂರ ಉಂಡು ಅಂಚೆನೆ ಈ ಲಾಗ್ రెండు ಮಂತಂದ್ರೆ ನಿಕ್ಲೆಗ್ಲೆ ವಿಡಿಯೋ ಇಷ್ಟ please subscribe, like, share. Bye.